ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಮ್ಮ ಹೆಲ್ಮೆಟ್ ಒಂಚೂರು ಮಾಡಿಫೈ ಮಾಡ್ಪೇರ ಪೋಂದಲ್ಲ ದಾದಪಂಡ ನಮ್ಮ ಗಾಡಿದ ಒಂಜಿ ಕಲರ್ ಗಾಡಿದ ಬೊಕ ನಮ್ಮ ಇನ್ಸ್ಟಾದ ಐಡಿ ಪೂರ ಪಾಡ್ದು ಶೋಕ್ ಮಂತದ ಪೇಂಟ್ ಪೂರ ಮಂತಂದುಲ್ಲ ಅಂಚನೆ ನನಜಿ ಬೈದಿಟ್ಟು ಹೊಸ ಅನ್ಬಾಕ್ಸಿಂಗ್ ನೆಟ್ ದಾದ ಉಂಟು ಪಂಡ ಅದು ಒಂಜಿ ಫೇಸ್ ಮಾಸ್ಕ್ ಅವು ಹೆಲ್ಮೆಟ್ ರೆಡಿ ಓ ಶಿಟ್ ನಾ ಒಂಜಿ ಮಾತ್ರ ರದ್ದು ಬೈದ ಬೈ ಅಲ್ಲ ಇದ್ದು ಒಂಜಿ ಎಂಕ್ ನೋಡು ಇಂದ this is our face mask in Chapard. Stitching korrenda? Ite. Stitching korrada adu ite. Yes, helmet da update padwa. Koi pale. Nirdaada unge oil knowledge ada. Ye set India. Ni gottpere. Ai konji sarata. Aiduni cat driver Kammidha ko. How it's clarity ya. Ivu kai ponna. Endu piece mandraga direct. Happy birthday to you. Happy birthday to you. Inchi birthday bisatti me. Bisatti? Leda bisatti. Kaatu. Ita garda. Kukku dad. Uji layer board ada sticker. रस भरे रसीले आमों से बना Chatte sir. Tirguja renchu. ಒಂಜಿ ಮಿತ್ತರ್ದ ಬತ್ತು ತಿರ್ತಿರ್ದ ಅತ್ತೇನು ಮಾರೆ ನೆಕ್ಸ್ಟ್ ಟೈಮ್ ಗೊತ್ತಿಲ್ಲ ಲೈಟ್ ಓವರ್ ಬ್ಯಾಕ್ ಗ್ರೌಂಡ್ ಅಂಚೆ ಬಿಡಾಯೋ ಅಲ್ಲ. ಸೊ ಫೈನಲಿ ಫಸ್ಟ್ ರೌಂಡ್ ಕಟ್ಟಿಂಗ್ ಆಯ್ತು. ಡಿ ಒಂದು ಸೇಮ್ ಗಂಟೆ ರೆಡ್ಡೇನ ಪಾಡು ಅವ ಎಡ್ಡೆ ಜಾನಲ್ಲ ಎಡ್ಡೆನ ಅಪ್ಪಣ ಅಲ್ಲ ಅವ ಎಡ್ಡೆ ಉಂಟಿಯಾ ಅವು ನಡೆದು ಜಾಸ್ತಿ ಎಡ್ಡೆ ಹಾಕೋದು ಅದು ಅಲ್ಲ ಜೋಕೆ ಎಲ್ಲ ದಿಲಿಪ ಕ್ಲಿಯರ್ ಹಾಕೋದ ಹಂಗ 360 ಕ್ಯಾನ್ ಬರ್ತೈತೆ ಇಲ್ಲಿ 360 ರೆಕಾರ್ಡ್ ಬರ್ತದೆ 360 ಇದು ಮಾಡೆ ಕುದರ್ಲ ಕ್ರಾಸ್ ಮಾಡಿದ ಕ್ರಾಸ್ ₹5 ₹9 ಹಾಕ್ಬೇಕು ₹9 ಹಾಕ್ಬೇಕು ಕಾಗಿಂಡ ಪೋಲ ಮಿನಿ ಬ್ಲೇಡ್ ಇತ್ತದ ನಮ್ಮಳು ಕಚ್ಚಕ್ಕೋಲೈ ಕೈತಲೈ ಇಂಡಿಯಾ ಸಾವು ಅಲ್ಲ ಅಲ್ವಾ ಐಕೆ ಬಂದ್ಬಿಡಿ ಈ ಫೋಟೋ ಒಂದು ಏನು ಮಾತ ವಿಡಿಯೋ ಕಂಟ್ರೋಲ್ ಆಯ್ತು ಸುಚಿತಿಗೆ ತಿಳಿಪ ರೀತು ತಿಳಿಪ ವಾಷಿಂಗ್ ಪೌಡರ್ ನಿರ್ಮಾ ಅಂಚಿನ ನೇರು ಇಂದ
పెద్ద కారు మరి చిన్న మళ్ళీ ಎಕ್ಸ್ಟ್ರಾ ಉಂಟು ರೌಂಡ್ ಇನ್ನೆರಡು ಉಂಟುಜ್ಜಿ ಕಣ್ಣ ಬೆಚ್ಚದ ಬರಿದಾದಿತ್ತೆ ಅದೇ ಲಕ್ಕ ಬೆಚ್ಚೆ ಪಾತ ಪಚ್ಚಿ ಮಾರಿ ಬೊಟ್ಟೆರೆ ಅಲ್ಲ ಲಗಾಡಿ ಜೊತೆ ಸತ್ತವು ಬೊಟ್ಟೆರೆ ಅವ್ವ ಚಿತ್ರದಾಲಿದ್ದೆ ಕರೆಕ್ಟ್ ಆ ಬಾಕ್ಸ್ ಕೊಡ ಬಚ್ಚದ ಆ ಬಾಕ್ಸ್ ಕೊಡಿ ಆ ಬಾಕ್ಸ್ ಕೊಡ ಅವ್ವ ನನ್ನ ಎರಡು ಖಾಲಿ ಉಂಟು ಅವ್ವ ಅಲ್ಲ ಇದು ನೇತಲ್ಲ ಕೊಡ್ಯಾ ಅವ್ರ ಬೊಟ್ಟೆ ಅವಿಯಾ ಡ್ರಮ್ ಉಂಟದ ಗೊತ್ತಾಂಡ ಇಂಚ ಬಟ್ಟಿರು ಹಾ ഞാൻ ഡാൻസ് പോട്ടതാ ടാസ് ടാസ് ಅವು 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 ಕೈಟ್ ಬೊಟ್ಟಿಯಾ ಇಜಿನ ಹೂವಲ್ಲ ಬರ್ಪುನ ಪಂದು ಮಾರ್ಯ ಮುಂಗಾರು ಮಲೆತ ಬನ್ನಿ ಮುಂಗಾರು ಮಲೆತ ಫುಲ್ ಪೈಪ ಕರೆಕ್ಟ್ ಬಂದ ಇರಾಗಿ ಹೆಂಗೆ ಕಾಸ್ಕೋರ್ಲೆ ಒಕ್ಕ ಸಾಂಗ್ ಬರ್ತು ಇದು ಸಾಂಗ್ ಬಂದು ಕಾಸ್ಕೋರ್ರೆ ಹತ್ರನೇ ಇದು ಕಾಸ್ಕೋರ್ದು ಒಕ್ಕ ಸಾಂಗ್ ಬಂತು ಸೆಲೆಬ್ರಿಟಿ ಹಾಂ నీకు బర్పున పద్య పన్ను మారే నీకు బరందిన పద్య పన్ను ಕರೆಕ್ಟ್ ಬಂದ್ಕೆ ಸಾಕು ಬಂತ ಇಂಜಿನ್ ಒಂದು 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 ಸಾಂಗ್ ಬಣ್ಣ ಎಡ್ಡೆ ಸಾಂಗ್ ಬಣ್ಣ ಎಡ್ಡೆ ಸಾಂಗ್ ಬನ್ನಿ ಬಂತ ಬ್ಯಾಂಕ್ ಒಂದು ಮ್ಯೂಸಿಕ್ ಕೊಡ ಹಾ ಕಾಗದ ಧ್ವನಿಯಲ್ಲಿ ಸರಿಗ ಪೂಜೆ ಇದು ಕಕ್ಕೆ ಬದವು ಇದು ಕಕ್ಕೆ ಬದವು ಸರಿತ ಪನ್ಕೆ ಏನು ಮಾನಸಿಕ ಹೆಂಗ್ ಸಾಂಗ್ ಬಂದ್ರೆ ಬರ್ಪೂಜೆ ಸಾಂಗ್ ಶಾಪ್ ಪನ್ಪೆ ಅಂದ್ಯಾ ಮತ್ತೆ ರೈಡ್ ಪೂರ ಪೋನ ಒಂಜಿ ಪದ್ಯ ಅನ್ಪಿ ಏ ಕನ್ನಡ ಸಾಂಗ್ ಪನ್ಯಾ ಕನ್ನಡ ಸಾಂಗ್ ಪೂರ ಗೊತ್ತುಂಡ್ಯಾ ಐಕೆ ಸಾ ಬೊಟ್ಟುಂದು ತಿಗಲೇ ಬೊಟ್ಟು ಇನ್ನ ಸಾವು ನಾಡು ಬೊಟ್ಟು
ನಿನ್ನ ಪಪ್ಪ ಪೊರ್ಲುಯ ನಿನ್ನ ಪಪ್ಪನ ಪಡೆದಿ ಎನ್ನ ಮಾಮಿ सुंदर है तेरा बाप सुंदर है तेरे बाप की बीवी मेरी सासू कितनी सुंदर है ಈ ಪೊರ್ಲುಯ ಆಂಡಲ ಕೊಟ್ಟು ಪೊರ್ಲತಿಯ ಆಂಡಲ ಚೂಚೂರ್ ಪೊರ್ಲು ಅಲ್ಪರ್ದರೆ ಪೊರ್ಲು ಆಂಡಲ ತೂಪಾಯ ಅವು ಬನ್ನಿ ಚಂದಮ್ಮ ಓ ಚಂದಮ್ಮ ಚಂದ ಬಾಬಾ ಬೋಲಿ ಬಾಬಾಗೆ ಬೋಲಿ ಬಾಬಾ ಬೇರೆ ಸೋಮಪ್ಪನಿಗೆ ಈ ಸ್ವಾಮಪ್ಪನಿಗೆ ಸತ್ಯ ಸ್ವಾಮಿಗೆ ಅವರ ಸಾಂಗ್ ಶಿವ ನೀರದಿರು ಶಿವ ಬಾಗುವುದು ನನ್ನ ಕಾಯ ಸಂದಾರ ಶೃಂಗಾರ ಕ್ಷಣಿಕ ಬಾಳಲ್ಲಿ ಬರುವಾಣ ಬೇಕೆ ನೀನಿಟ್ಟ ಕಾಯ ನೀನಿಟ್ಟ ಕಾಯ ನಿನ ಕೈಗೆ ಮಾಯ ಆಗೋದು ಹೋಗೋದು ನಾ ಕಾಣೆನೆ ನೀಡು ಶಿವ ನೀಡದಿರು ಶಿವ ಆಗೋದು ಎಲ್ಲ ಬಾರ್ಸೋಗಾದ್ಯಾ इतने बोली पे मेरी जिंदगी लिख दी मेरे हमदम आशिका जिया जिया பாடு பாடு ಸೊ ಫೈನಲಿ ನಮ್ಮ ಹೆಲ್ಮೆಟ್ ರೆಡಿ ಆತ ನಿಕ್ಕಲು ತೂವಲಿ ಮುಲ್ಪ ಸೊ ಈತ್ ಬೈದನ್ ನಮ್ಮ ಒಂಜಿ ನಮ್ಮನೆ ಓನ್ ಡಿಸೈನ್ ಮಂತದು ಓನ್ ನಮ್ಮ ಅಲ್ಪ ಫ್ರೆಂಡ್ ಉಲ್ಲೇರು ಅಲ್ಪ ಸ್ಟಿಕ್ಕರ್ ಕಟ್ಟಿಂಗ್ ಮಂತದು ಈತ್ ಬೈದನ್ ಇಂಚೆ ಮಂತದ ಸೊ ದಿಸ್ ಇಸ್ ದ ಟಾಪ್ ವ್ಯೂ ಸೊ ಬ್ಯಾಕ್ ಸೈಡ್ ಅಂಚೆನೆ ನಮ್ಮ ರೆಡ್ ಬುಲ್ದ ಇನ್ಸ್ಪೈರ್ಡ್ ಮಂತದ ಒಂದು ನಮ್ಮ FC ಕೆ ಪಂಡ ಫ್ಯಾಟ್ಕ್ಯಾಟ್ಕುಡ್ಲ ಪಂದು ಬೊಕ್ಕ ರೆಡ್ ಬುಲ್ದ ಸೈಡ್ ಇಡ್ಲ ಅಂಚೆನೆ ರೆಡ್ ಬುಲ್ ಒಂದು ಬರೆದು ಬರ್ಶೋಕ್ ಬೈದನ್ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಇಂಚನೆ ನಿಕ್ಲ ನಾನಾತು ಸಪೋರ್ಟ್ ಬರಡು ದಯಪಂಡ ನಾನಾತು ನಾನು ಎಡೆಡ್ಡೆ ಕಂಟೆಂಟ್ ಮಂತಂದು ಬರ್ಪ ಸೊ ಹಿಯರ್ ಈಸ್ ಅವರ್ ಬೆನೆಲಿ You underestimate the power of the dark side.